ಇನಿ ಕಾಂಡೆ ಎನ್ನ ಅಕೌಂಟ್ಗೂ ಎಲ್ಮಸಾರ ಬತ್ತಂಡು ಸ್ಟಾಕ್ వచ్చి ದಾದಂದು ಡೀಟೇಲ್ ಆದ ಪನ್ಪೆ ಎನ್ನ ಪಿರೋಡ ಬಲ್ಲೆ ಹೆಲೋ ದೋಸ್ತಲೆ ನಮಸ್ಕಾರ ಎಂಚಲ್ಲರು ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇನಿ ಕಾಂಡೆ ಇಲ್ಲರದ ಪೇಟೆಗೆ ಬಣ್ಣಗನೆ ಕೊಯ್ಲಾ ಫಾರ್ಮ್ ನಿಪ್ಪಣ ಎನ್ನ ದೋಸ್ತಿ ಕಾಲ್ ಮಲ್ತದ ಪಂಡೇರ್ 11 ಗಂಟೆ ಅನಗ ಕೊಯ್ಲಾ ಫಾರ್ಮ್ ಬಲೆ ವೇನೂರು ಪಾಯರಂಡು ಒಂದು ಯಾನ ಸೀದಾ ಉಪ್ಪಿನಂಗಡಿ ಬತ್ತದ ಎನ್ನ ಗಾಡಿದ ಗ್ಯಾಸ್ ಫಿಲ್ ಮಲ್ತದ ಪತ್ತರೆ ಅನಗ ಕೊಯ್ಲಾ ಫಾರ್ಮ್ ದಂಚಿ ಗಾಡಿ ತಿರ್ಗಾಯ ಕೊಯ್ಲಾ ಫಾರ್ಮ್ ದ ಗೇಟ್ ದ ಉಲೈ ಎಂಟ್ರಿ ಅನಗಡೆ ಗೊತ್ತಾಯ್ನಿ ಪ್ರತಿ ವರ್ಷ ಸಮ್ಮರ್ ಸೀಸನ್ ಗುಡ್ಡದ ಮೂಲಿ ಪೊತ್ತನ ಲೆಕ್ಕನೆ ಈ ವರ್ಷಲ ಅಂಚನೆ ಆತನ ಫಾರ್ಮ್ ದ ಮೈನ್ ಗೇಟ್ ಎಂಟ್ರಿ ಆನಾಗನೆ ನಂಕ್ ಪೆತ್ತದ ಫಾರ್ಮ್ ಪಂಜಿದ ಫಾರ್ಮ್ ಬುಕ್ಕ ತಿಕ್ಕುನ ಕೋರಿದ ಫಾರ್ಮ್ ದ ಗೇಟ್ ದ ಎದುರೇ ಬರೀತಾರೆ ನೋ ಎಂಟ್ರಿ ಇಂದೆ ಯಾನ ರೀಚ್ ಆನಾಗನೆ ಎನ್ನ ಪಿರಾವುಡು ಪುತ್ತೂರು ದಾಖಲೆ ಬತ್ತಿತ್ತೇರೆ ಮುಕ್ಕಲು ಕಬಕ ದಾಖಲೆಗೆ ಮುಕ್ಕುಲ್ಲ ಕಿನ್ನಿಗೆ ಆರ್ಡರ್ ಕೊಡ್ತೇರಿಗೆ ನಿಖಲು ಇತ್ತೆ ತೂಂದಿಪ್ಪಣ ಈ ಸೆಟಪ್ ದುಂಬು ಸ್ಪ್ರೇ ಆವೊಂದಿತ್ತನು ವೆಹಿಕಲ್ ಮೂವ್ ಆನಾಗ ನೆತ್ತ ಉಲೈಡೆ ಎಂಟ್ರಿ ಆನಾಗ ಸ್ಪ್ರೇ ಆವೊಂದಿತ್ತನು ಆಟೋಮೆಟಿಕಲಿ ಇತ್ತೆ ಹಾಲಾತಂಡು ಅಂಚ ತಿರ್ತ ಗ್ರೌಂಡ್ ನೀರು ಮಾತ್ರ ಪಾರ್ದಿರು ಸೊ ಇತ್ತೆ ನಂಗೆ ಮುಲ್ಪ ವೆಯ್ಟ್ ಮಲ್ಪೆರಪ್ಪ ಅಂತೇರಿ ವೆಯ್ಟ್ ಮಲ್ಪುಗ ಕಬಕ್ಕದಕ್ಲು ಒಂಜಿ ಬಾಕ್ಸ್ ಕಿನ್ನಿ ಆರ್ಡರ್ ಮಲ್ತಿತ್ತಿರಿಗೆ ಸೊ ಅಂಚಾಕ್ಲಿಗೆ ಬೇಗ ಕೊರ್ದು ಏನನ್ನು ಪಿದೈ ವೆಯ್ಟ್ ಮಲ್ಪರ ಪಂಡೇರು ಅಕ್ಲ ಕಾಲ್ ಬಂದಾಗ ಯಾನ್ ರಪ್ಪ ಪೋಯ ಎಂಕ್ ಕೊನೆಯರಿತ್ತಿನ ಕಿನ್ನಿ ಟೋಟಲ್ ಆದ 400 ಕಿನ್ನಿನ 5 ಬಾಕ್ಸ್ ಪಾರ್ದಿತ್ತೇರು ಎಕ್ಸ್ಟ್ರಾ 10 ಕಿನ್ನಿ ಪಾರ್ದಿರು ದಾದಾಂಡಲ ಡ್ಯಾಮೇಜ್ ಆಂಡ ಇಪ್ಪಡ ಪಂಡದು ಪಾಡ್ಬೇರು ಸೊ ಯಾನ್ ಬಾಕ್ಸ್ ಪಿದೈ ಕನತ್ತದ ರಿಕ್ಷಾಗ ಲೋಡ್ ಮಲ್ತದ ಯಾನ್ ಫಾರ್ಮರ್ದು ಪಿದೈ ಕಿನ್ನಿದ ಲೋಡುನು ಪತ್ತೊಂದು ಯಾನ್ ಕೊಯ್ಲಾರ್ದು ಉಪ್ಪಿನಂಗಡಿ ಹಿಡ್ದು ಕರಾಯ ಕಲ್ಲೇರಿ ಅಲಕ್ಕೆ ಅದು ಮಡಂತ್ಯಾರ್ ರೀಚ್ ಆಯ ಮಡಂತ್ಯಾರ್ ಹಿಡ್ದು ಒಂತೆ ದುಂಬು ಬಣ್ಣಾಗ ಕೋಲ್ಪೆದ ಬೈಲು ಕ್ರಾಸ್ ತೆತ್ತೊಂದು ಗರಡಾಡಿ ರೀಚ್ ಆಯ ಗರಡಾಡಿ ಹಿಡ್ದು ಯಾನ ಸೀದಾ ವೇನೂರ್ದ್ಲ 5 ಕಿಲೋಮೀಟರ್ ದುಂಬು ಪೋಡಿತ್ತನೆ ಕಸ್ಟಮರ್ನ ಇಲ್ಲಡೆ ಬೋಡಿತ್ತಂಡ ಯಾನ್ ಈ ಇಲ್ಲಡೆ ಎರಡನೇ ಸತಿ ಕಿನ್ನಿ ಪತ್ತಾರ್ಪಣ ಯಾನ್ ಕಿನ್ನಿ ಅಲ್ಲೋಡು ಮಲ್ತದ್ದು ಎನ್ನ ಬಾಡಿಗೆ ತೆತ್ತೊಂಡೆ ಬಾಡಿಗೆದೊಟ್ಟಿಗೆ ಎಂಕ್ ಎಕ್ಸ್ಟ್ರಾ 100 ರೂಪಾಯಿ ಕೊರಿಯರು ಒಣಸ್ ಮಲ್ಪುಳೆಂದು ಐನ ಒಟ್ಟಿಗೆ 6 ரெட் பேக் ரொட்டில கொரியர் 6 இல்லal மல்பனாಗೆ ಸೊ 6ಗೆ ಮಸ್ತ್ ಥ್ಯಾಂಕ್ಸ್ ಪಂಡದು ಯಾನ್ ಅಲ್ಪಾರ್ದು ಪಿದರಿ ಅಕ್ಕಿ ರೊಟ್ಟಿದ ಓನರ್ನ ಪುದರ್ ಸತೀಸೇರ್ ಎಂಕ್ ಕಾಂಡೆನೆ ಕೋರಿದ ಕಿನ್ನಿದ ಅಮೌಂಟ್ ಕಡಪುರ್ದಿತ್ತೇರು ಅಂಚ ಕಾಂಡೆ ATM ಪೋದು ಐನು ವಿತ್ಡ್ರಾ ಮಲ್ತದು ಕೊಯ್ಲಾ ಫಾರ್ಮ್ಗೆ ಕೊರ್ದು ಕೊಯ್ಲಾ ಫಾರ್ಮರ್ದು ಕಿನ್ನಿ ಪತಂದು ಸತೀಸೇರಿಗೆ ಹ್ಯಾಂಡ್ ಓವರ್ ಮಲ್ತದಾಂಡ್ ಒಣಸ್ ಮಲ್ಪಗ ಅಂದು ವೇನೂರ್ಡು ನಾನ್ ವೆಜ್ ಹೋಟೆಲ್ ನಾಟ್ನಾಗ ಓಲ್ಲ ತುಯರನೆ ತಿಕ್ಕಜಿ ಅಂಚ ಗೋಲಿ ಅಂಗಡಿ ಹೋಟೆಲ್ ಕಡಲ್ಗೆ ಬತ್ತದು ಒಣಸ್ ಆರ್ಡರ್ ಮಲ್ತೆ ಐನ ಒಟ್ಟಿಗೆ 3 ಫ್ರೈ ಲದೆ ತೊಂಡೆ 3 ಫ್ರೈ ಮಾತ್ರ ಬಾರಿ ಶೋಕ್ ಆದಿತ್ತು ಅಂಚ ಅಲ್ಪ ಒಣಸು ಮುಗಿತ್ತದು ಎನ್ನ ಒಬ್ಬಂಟಿ ಪ್ರಯಾಣ ಶುರುವಾಂಡ ಉಪ್ಪಿನಂಗಡಿಗೆ ಉಪ್ಪಿನಂಗಡಿ ರೀಚ್ ಆಯ್ನ ಕೂಡ್ಲೆ ಎನ್ನ ದೋಸ್ತಿನಾಕ್ಲ ಕಾಲ್ ಬತ್ತಂಡು ಬಲ ರೀಲ್ಸ್ ಮಲ್ಪೋಗ ಅಂದು ಅಂಚ ರೀಲ್ಸ್ ಮಲ್ಪೆರ ಪೋಯ ಈ ರೀಲ್ಸ್ ಆಲ್ರೆಡಿ ಎನ್ನ ಯೂಟ್ಯೂಬ್ ಚಾನಲ್ ಇನ್ಸ್ಟಾಗ್ರಾಮ್ ಅಪ್ಲೋಡ್ ಆತಂಡು ಈ ರೀಲ್ಸ್ ಎಂಚ ಆತನಂದು ಒಂಜಿ ಕಮೆಂಟ್ ಮನ್ಪುಳೆ.